ಇನಿ ಎಂಕ್ಲೆಲ್ಲಗ ಬೂತ ಪರಕ್ಕೆ ಸೊ ಯಾನ್ ಬೂತ ಪರಕ್ಕೆಗ್ ಬೆಳೆಸ್ತಾರಾಗ ಬೂತಲೆಗ್ ಬೆಳೆಸ್ತಾರಾಗ ಇರಕು ಎರಪು ಒಂದಿಲ್ಲ ಬೆಳೆ ಬೆಳೆ ತುಕ ಕೊಡೆ ಬರ್ಸ ಕಮ್ಮಿ ಆಗ್ತದೆ ಸೊ ಕೊಡೆ ಮಾಡಿ ಪುಕ ಬಲೆ ಬಲೆ ದೇವ್ರೆ ಇದು ಚೂರು ಲೂಸ್ ಉಂಟು ಒಂದು ನಿಮಿಷ ಮಸ್ತ್ ಬರ್ಸ ನೀರುಂಡು ಮಸ್ತ್ ನೀರುಂಡು ಬಂಡ ಕಾರ್ ದೀರಾಗಪ್ಪು ಜಾಸ್ತಿ ನೀರು ಫ್ರೆಂಡ್ಸ್ ಬಲೆ ನಮ್ಮ ತೋಟದ್ದು ಇರಕೊಯ್ಯೊಂದು ಬರ್ಕ ಬಲೆ ನಿಗ್ಲ ತುಷ್ಪಾಪ ಏನಂಚ ಕೊಯ್ಯೋಡು ಬನ್ನಿ ಸ್ವಲ್ಪ ಚೂರು ಹುಷಾರಾತು ಬರೋಡು ಮಸ್ತ್ ಕಲ್ಲಲ್ಲಿ ಪುರುಲ್ಲ ದಕ್ಕು ಮೂರನ್ನ ಮಾತ್ರ ಕಷ್ಟ ಕೊಯ್ಯೊಂದು ಬರ್ಕ ಎಂಚ ಗೊತ್ತಾ ಒಂದು ಸೊ ಬೂತಗೈ ನೆಡ್ತಾರೆ ಚೂರು ಎಲ್ಲಿ ಹೋಗ್ಬೋದು ಚಿಮಲ್ಲ ಹೋಗ್ಬೋಡು ಓಕೆ ಇತ್ತು ಯಾವತ್ತ ಸಾರಿ ಫ್ರೆಂಡ್ಸ್ ಯಾರು ಲೆಫ್ಟ್ ಹ್ಯಾಂಡ್ ಸೊ ಅಡ್ಜಸ್ಟ್ ಮಾಡ್ತಾನೆ ಸೊ ಈ ಥರ ಇಂಚಿನ ಒಂದು 10 ಕೊಯ್ಕೊ ಓಕೆನಾ 10 ಕೊಯ್ತು ಬೋಡ ಪುಣತ ಮಾತ ನಿಕ್ಕುತ್ರ ಬಲೆ ಬಲೆ ರೆಡ್ ಹ್ಯಾಂಡ್ ನನ್ನೆಲ್ಲ ಬೋಡು ನಮ್ಮನ್ನ ಒಲ್ಪ ಉಂಡು ತೋಜು ಒಮ್ಮೆ ಪುಂಚು ಸ್ವಲ್ಪ ಅಲ್ಲಿ ತೋಜು ನಾನೆಲ್ಲ ಒಂಜಿ ಉಂಟು ಮುಲ್ಪ ಕೊಯ್ಯಂಡು ಸೊ ಫ್ರೆಂಡ್ಸ್ ನಾನೊಂಜಿ 4 ಇಕ್ಕೋ ಬೋಡ ಪುಡು ಸೊ ನಮ್ಮ ಅಡೆಗ್ ಗಮ್ಮತ್ ಜನ ಬತ್ತೇಂಡ ಬೋಡತ ಓಕೆ ಕೇಳ್ತಾ ಇವಾಗ ನಾವು ಉಂಡು ಬಿಟ್ಟು ಬತ್ತಾ ಎಸ್ ಆಜಾಂಡ್ ಸೊ ಯಾವನ್ ತೋಜುಂಡು ನನ್ನ ಬೋಂಡ ಬುಕ್ಕದೈತಂತ ಓ ಮೈ ಗಾಡ್ ಇಂದೆಟ್ಟು ಪುರು ಉಂಡು ಅವು ಬರ್ಸ ಬಂದಾಗ ಜಾಸ್ತಿ ಪುಣಿತ ಸೊ ಗೊತ್ತಾ ಸೊ ಅವು ಒಂಜಿ 10ನ ಪೂಪುನ ಇಜ್ಜಿ ನಿಮಿಷ ತೆಕ್ಕೊಂಡಿಜ್ಜಿ ಎಸ್ ಮಸ್ತ್ ಎಲ್ಲಿ ಉಂಡು ಸೊ ಮೆತ್ತನೆ ಉಂಡು ಯಾಕಂಡ ಒಂದು ನನ್ನೆಲ್ಲ ಲತ್ತು ಸುಳೆ ಮಸ್ತ್ ಪಚ್ಚೆ ಉಂಡದ ಸೊ ಈ ಥರ ಓಕೆ ನಂಗೆ ಹಿರೇ ಸೊ ಬಲೆ ದೆತ್ತೊಂದು ಪೋಯಿ ದೆನ್ ಶೋಕು ಜಕ್ಕತ್ತು ಬುಕ್ಕ ನಾವು ಯೂಸ್ ಮಾಡ್ತಕ್ಕ ಬಲೆ